ತಾಸೆದ ಪೆಟ್ಟೆಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತೂಲೆಯೇ ಪಂಪಿನಿಂಚಿನ ಪಾತೆರನು ಒಂಜಿ ಸಾಂಗ್ ಕೇಂದಿಪ್ಪಾರು ಅಂಚೆನೆ ಮುಲ್ಪದಾದ ಪಂಡ ತಾಸೆದ ಪೆಟ್ಟೆಗೆ ಸಪೆಟ್ಟು ಕುಲ್ದಿನಂಚಿನ ಒಂಜಿ ಪೊನ್ನು ಮಗಲು ತಾಸೆ ಬೊಟ್ಟುನರ್ನ ಬಾರಿ ಪೊರ್ಲುದ ಚಿತ್ರಾನ್ನ ಬಿಡ್ಪದು ಅರೆಗೆ ಸರ್ಪ್ರೈಸ್ ಗಿಫ್ಟ್ ಆದ್ ತೊಜಿಪಾದಿನಂಚಿನ ಒಂಜಿ ವಿಡಿಯೋ ಐನಾತ್ ಶೇರ್ ಮಂತದ್ದು ಸಪೋರ್ಟ್ ಮನ್ಪುಲೆ ಈ ವಿಡಿಯೋಗು ಎಂಕಲ್ನ ಊರುದ ತಾಸೆದ ಉದಯಣ್ಣನ ಚಿತ್ರ ಬುಡ್ಪದಿನಂಚಿನ ಪೊನ್ನು ಮಗಲೆಗೆ ಅಂಚೆನೆ ಉದಯಣ್ಣಗೆ ಆ ಕಲಾಶಾರದೆ ನನಾತ್ ಹೆಡ್ಡೆ ಮನ್ಪಡು ಪಂಡದು ತನುಪಿರುವ ಯೂಟ್ಯೂಬ್ ಚಾನಲ್ದ ಪರವಾದ ಮೋಕೆದ ಆರೈಕೆಯನ್ನು ಬಯಸೊಂದಿಲ್ಲ.